ಅಪ್ಪ ಎಂಚೆತ್ತೇರು ಪಂಡ ಫ್ಯಾಮಿಲಿದ ಕ್ಲಿಯರ್ ಎನ್ನ ಇಲ್ಲು ಹಾಯ್ ಹೆಲೋ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಇನಿ ದಾದ ಲಾಗ್ ಮಲ್ಪೆಂದು ನಿಕ್ಲೆ ಗೊತ್ತಿಪ್ಪು ಯಾನು ಲಾಸ್ಟ್ ಲಾಗುಡೆ ಪಂತೆ ದಾದ ನೆಕ್ಸ್ಟ್ ಲಾಗ್ ಒಂದು Q&A ಲಾಗ್ ಮಲ್ಪೆಂದು ಬಂದಿತ್ತೆ. ಇತ್ತೆ ಹೆಸರು ಮಲ್ಪುಗ ನಮ್ಮ Q&A ಲಾಗ್ ಒಂತೆ ಕ್ವೆಶನ್ ಬರೆದಿತ್ತೆ. ಕೆಲವೊಂಜಿ ಕ್ವೆಶನ್ ಬುರ್ದಿಂಪು ಎಂಕು ಗೊತ್ತಾಯ್ನತಿ ಬರತ್ತೆ ಇತ್ತೆ ಲೇಟ್ ಮಲ್ಪುನ ಗೊತ್ತಿ ಹೆಸರು ಮಲ್ಪುಗ. ಫಸ್ಟ್ ಕ್ವೆಶನ್ ಕಿಶೋರ್ ಪೂಜಾರಿ ಪಂಡದು. ಹಾಯ್ ದೇರ್ ವಾಚಿಂಗ್ ಫ್ರಮ್ ಕತ್ತರ್. ಸೂಪರ್ ಲಾಗ್ ಬಟ್ ಪ್ಲೀಸ್ ಇಂಟ್ರೊಡ್ಯೂಸ್ ಯುವರ್ ಸೆಲ್ಫ್ ಆ್ಯಂಡ್ ಯುವರ್ brother and family and which part you are in Mangalore. Good luck, God bless you. Thank you so much. ಏನ ನೀದೇ ಸತ್ತಂದೆ ಪಿದೆ ಸಡ್ಲ ವಿಡಿಯೋ ತೂಪೆರಂದು ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಎನ್ನ ಯುವರ್ ಸೆಲ್ಫ್ ಎನ್ನ ಸೆಲ್ಫ್ ದಾದ ಪನ್ಪೆನಪ್ಪ ಎನ್ನ ಸೆಲ್ಫ್ ಪೂರ ಆನ್ಸರ್ ಪನ್ಪೆ ಎನ್ನ ಲಾಗ್ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತುಲೆ ಅಪ್ಪಗ ನಿಕ್ಲೆಗೆ ಒಂದೇ ಪೂರ ಆನ್ಸರ್ ತಿಕ್ಕೊಂಡು ನೆಕ್ಸ್ಟ್ ಕ್ವೆಶನ್ ಪೋಯ್. ಯೂಸ್ ಉದಾರ ದಾದನುಂಡು ಗೊತ್ತಾವಂದಿಚ್ಚಿ ಎಂಕ್ ಕಮೆಂಟ್ ಮಾತ್ರ ಓದುವೆ ಇಂದು ಕ್ವೆಶನ್ ಕೆಲವೊಂಜಿ ಕಮೆಂಟ್ದನೇ ಕ್ವೆಶನ್ ಮಂತದೆ ತೊಂದೆ ರೇಪಂಡ ಆ ಕಮೆಂಟ್ ಪೂರ ಯಾನು ರಿಪ್ಲೈ ಕೊರ್ದಿಜ್ಜಂಡು ಅಂಚಾತು ಈ ಲಾಗ್ ರಿಪ್ಲೈ ಕೊರ್ಕಂದು ಐಲ್ಲ ಒಂತೆ ಸೇರ್ಸ ಒಂದೆ ಈರ್ನ ಏಜ್ ಎತ್ತಂದು ಎನ್ನ ಏಜ್ ಪನ್ಪೆ ಲಾಸ್ಟಿಗೆ ಪನ್ಪೆ. ನಿತಿನ್ ಕುಮಾರ್ ಅಂದು ಇಲ್ಲಾಡು ತೋಟ ಇಜ್ಜೆ ಅಂದು ಎಂಕ್ಲೆಗ್ ತೋಟ ಇಜ್ಜಿ ಎಂಕ್ಲೆಗ್ ಇಪ್ಪುನೆ ನಾಲೆ ತಾರೈದ ಮರ ಆತೆ ಇಪ್ಪುನೆ ಒಂಜಿ ಎಲ್ಲೆ ಜಾಗೆ ಬೊಕ್ಕ ಆರೆ ಕುಡೊಂಜಿ ಕ್ವೆಶನ್ ಕೇಂದೆರ್ ಇರ್ನ ಅಮ್ಮನ ನೇಮ್ ದಾದಂದು ಎನ್ನ ಅಮ್ಮನ ನೇಮ್ ವಿಜಯಲಕ್ಷ್ಮಿಂದು ಬೊಕ್ಕ ಯಾನೋರವ್ರ ಶಾಂತ ಅಕ್ಕ ಅನ್ಲ ಲೆಪ್ಪೆ ಅವು ಅಮ್ಮನ ರಡ್ನೆ ಪುದಾರು ಅಂಚಾದ ಅಮ್ಮಗ ರಡ್ ಪುದಾರು. ನೆಕ್ಸ್ಟ್ ರಾಜೇಶ್ ದಂಬೆ ಮುಳ್ಳೆಂದು ಈ ದಾದ ವರ್ಕ್ ಮಲ್ಪನೆ ಯಾನು ಇಲ್ಲಲೆ ದುಂಬುದೊಂಜಿ ಲಾಗ್ಡ್ ಪಂತೆ ಏನು ಕಂಪೆನಿಡು ಬೇಲೆ ಮಲ್ತೊಂದಿತ್ತೆ ಅಲ್ಪ ಎಂಕು ಹೆಲ್ತ್ಗೂ ಸರಿ ಆಯ್ಜಿ ಅಲ್ಪ ಬೇಲೆ ಮಸ್ತ್ ವೀಕ್ ಆಯೆ ಅಂಚಾದ ಬೇಲೆ ಬುಡಿಯೆ ಒಂಜಿ 2 ವರ್ಷ ಅಲ್ಪ ಇತ್ತೆ ಕಂಪೆನಿಡೆ ಬುಕ್ಕ ಬೇಲೆ ಎಂಡ್ ಮಂತ್ ಇಲ್ಲಾಗ ಬತ್ತೆ. ನೆಕ್ಸ್ಟ್ ಅಬ್ದುಲ್ ನಜೀರ್ ಅಂದು ದೀಪು ನಿಕ್ಲೇತ್ ಜೋಕುಲಂದು ಎಂಗ್ಲ ಜೋಕುಲು ರಡ್ಡೆ ಯಾನ್ಲ ಎನ್ನ ಅಣ್ಣೆಲ. ನೆಕ್ಸ್ಟ್ ಕ್ವೆಶನು ನೇಮ್ ಇಜ್ಜಿ ನಿಕ್ಲೆನ ಅಮ್ಮನ ಊರು ಅಲ್ಪ ಅಂದು ಎನ್ನ ಅಮ್ಮನ ಊರು ತೋರ್ನೆಕಟ್ಟೆ ಪುನಚ ಆ ಸೈಡ್. ಲೀನಾ ಲೋಬೋನ್ ಪನ್ಪುನಾರು ಸಿಸೀರ್ನ ಇಲ್ಲೊಲ್ಪ ಅಂದು ಕೇಂದೇರು ಮಸ್ತ್ ಜನ ಕೇಂದೇರು ಎನ್ನ ಇಲ್ಲೊಲ್ಪ ಅಂದು ಒಯ್ಕಲ ರಿಪ್ಲೈ ಕೊರ್ದಿಜ್ಜಂಡು ಸಾರಿ ಅವು ದಯಪಂಡ ಯಾನು Q&A ಲಾಗುಡೆ ಎನ್ನ ಇಲ್ಲೊಲ್ಪ ಅಂದು ಪನೊಡೊಂದು ಒಂಜಿ ಆಸೆ ಇತ್ತು ಎಂಕು ಒಂಜಿಕೆ ಆಯ್ ಬುಕ್ಕನೆ ಯಾನು Q&A ವ್ಲಾಗ್ ಮಲ್ಪೊಡು ಒಂದಿತ್ತುಂಡು ಅವು ಇತ್ತೆ ಸಾಧ್ಯ ಅಂಡು ಅವು ಪೂರ ನಿಕ್ಲನೆರದನೆ ಸಾಧ್ಯ ಆಯ್ನೆ ಎನ್ನ ಇಲ್ಲು ಒಲ್ಲುನ್ ಪನ್ಪೆ ಲಾಸ್ಟ್ ಪನ್ಪೆ ಅವ. ನೆಕ್ಸ್ಟ್ ಸ್ವಾಮಿ ಕೊರಗಜ್ಜ ಅಂದು ಈರ್ನ ಪೊಪ್ಪ ಎಂಚ ಇತ್ತೇರು ಸ್ಟೋರಿ ಪನ್ಲೆ ಈರ್ನ ಜೀವನದ ಪ್ಲೀಸ್ ಪಂತೇರು. ಅಪ್ಪ ಎಂಚೆತ್ತೇರು ಪಂಡ ಸ್ಕೂಲ್ ಬೋಪ್ನ ಟೈಮ್ಡು ಅಪ್ಪ ಡ್ರಿಂಕ್ಸ್ ಮಲ್ತೊಂದಿತ್ತೇರು ಅಂಚಾದ ಅಪ್ಪಗ ಎಂಗ್ಲೆಗ್ ಅಪ್ಪನ ಮೋಕೆ ದಾಲ ತಿಕ್ಕೊಂದಿಜ್ಜಂಡು ಬುಕ್ಕ ಇತ್ತೆ 4-5 ವರ್ಷ ಆಂಡು ಡ್ರಿಂಕ್ಸ್ ಮಲ್ಪುನ ಬುಡ್ತೇರು ಮೋಕೆಲ್ಲ ತಿಕ್ಕೊಂಡು ಸೋಪ್ ತೂವನ್ಪೆರಂಡ ಖರ್ಚಿಗೆ ಬೋಡಾಯ್ನ ಹತ್ತು ಕೊರ್ಪೇರುಂದತ್ತು ಪ್ರೀತಿಗೆ ದಾಲ ಕಮ್ಮಿಜ್ಜಿ ಅಂಚ ತೂವನ್ಪೇರು ಬೊಕ್ಕ ಬೋಡಾಯ್ನ ಪೂರ ಅಮ್ಮನೆ ದೆತ್ತು ಕೊರ್ಪುನೆ ಅಮ್ಮಗ ಕಷ್ಟ ಆರ ಬಲ್ಲಿಂದ
ಯಾನೆ ಒಂತೊಂತೆ ಕಾಸು ಮಲ್ಪೆ ಬುಕ್ಕ ಆತೆ ಬುಕ್ಕ ಎಂಕ್ ನಿಕ್ಲನೊಟ್ಟಿಗೂ ಓವೇ ಬೇಜಾರು ಪುರ ಪನರಲ್ಲಿ ಖುಷಿತೆ ಇಪ್ಪೊಡು ಅಂಚ ಪನ್ಪುನೊಂಜಿ ಆಸೆ. ನಾನು ನೆಕ್ಸ್ಟ್ ಕ್ವೆಶನ್ ಓದಗ ಶೋಧನ್ ಪನ್ಪುನಾರು ಅಕ್ಲು 2 ಜನ ಟ್ವಿನ್ಸ್ ಅಣ್ಣನಕ್ಲಂದು ಅಕ್ಲು ಟ್ವಿನ್ಸ್ ಅಣ್ಣನಕ್ಲತ್ತು ಕುಡೊಂಜಿ 6ನವೇ ಕ್ವೆಶನ್. ರಡ್ಡನ ಅಣ್ಣನಕ್ಲ ಕಾಸ ಅಣ್ಣನಕ್ಲ ಅಂದು ಎಂಕು ಸ್ವಂತ ಅಣ್ಣೆ ಎಂದು ಪಂಡದು ಒಂಜೆ ಬುಕ್ಕೊಂಜಿ ಅಣ್ಣೆ ಎನ್ನ ದೊಡಮನ ಮಗ್ಗೆ ಆಯಿ ಮುಲ್ಪನೆಪ್ಪುನೆ ಬಿಂದುಗು ಪೋರ ಸುಲಭ ಆಪುಂಡು ಅಂಚ ಆಯನ ಇಲ್ಲು ಬಾಯಾರುಂಡು ಬುಕ್ಕ ಎಂಕ್ ಮಸ್ತ್ ಅಣ್ಣನಕ್ಲೆರು ಸ್ವಂತ ಅಣ್ಣ ಪಂಡ ಒಂಜೆ. ನೆಕ್ಸ್ಟ್ ಸುದೀಪ್ ಪನ್ಪುನಾರು ಸೂಪರ್ ಎಡ್ಡೆ ಆತಂಡು ಆರ್ಟಿಸ್ಟ್ ಆಯರಂದು ಡ್ರಾಯಿಂಗ್ ಮಂತನೆ ಕಮೆಂಟ್ ಮಂತಿತ್ತೇರು ಯಾನು ಆರ್ಟಿಸ್ಟ್ ಆತು ಎಂಕ್ ಒಂತೆ ಗೊತ್ತುಂಡು ಐನೆ ಇಂಚೆ ಪೂರ ಮಂದೀಪೆ ಆತೆ ಚೂರು ಗೊತ್ತುಂಡು ಅವು ಮೊಬೈಲ್ ಮಿನಿ ತೂದು ಮಲ್ಪುನೆ ಅಂತ ಚಂದ ಎಂಕ್ ಗೊತ್ತಾಪುಂಡು ಜನ ತೂವನ್ನೇ ಮಲ್ಪುನ ಮಲ್ಲ ಚಿತ್ರ ಉಡ್ಪಾವುಜಿ ಅನ್ನು ಮೊಬೈಲ್ ತೂದು ಬಿಡ್ಪಾರಂಡ ಗೊತ್ತಾಪುಂಡು ಚೂರು. ನೆಕ್ಸ್ಟ್ ರಾಯಲ್ DJ ರಿಮಿಕ್ಸ್ ಪನ್ಪುನಾರು ಹೋಮ್ ಟೂರ್ ಆ್ಯಂಡ್ ಫ್ಯಾಮಿಲಿ ವಿಡಿಯೋ ಮಲ್ಪಲೆಂದು ಹೋಮ್ ಟೂರ್ ಮಲ್ಪೊಲಿ ಅಂಡ ಸದ್ಯಕ್ಕಿಜ್ಜಿ ಹೋಮ್ ಟೂರ್ ಮಲ್ಪುನಾತ್ ಮಲ್ಲ ಇಲ್ಲು ಎಂಗ್ಲೆನ ಅತ್ತು ಆಂಡಲ ಮಲ್ಪೆ ಐಡ್ದಾಲೆಜ್ಜಿ ಎಂಗ್ಲೆನ ಇತ್ತನ ಇಲ್ಲನೆ ನಿಕ್ಲೆ ತೋಜ್ಪಾಬೆ ಐಡ್ದಾಲ ಎಂಕ್ ಬೇಜಾರಿಜ್ಜಿ ಎಲ್ಲೇ ಇಲ್ಲ ಅಂಚ ಇತ್ತನ ಐನೆ ನಿಕ್ಲೆ ತೋಜ್ಪಾನ ಅಂಡು ಐಟೆ ಖುಷಿ. ಫ್ಯಾಮಿಲಿ ವಿಡಿಯೋ ಮಲ್ಪೆರ ಆಪುಜಿ ದಾಯ ಪಂಡ ಫ್ಯಾಮಿಲಿದಾಕ್ಲೆ ಏರ್ಲ ನೊಟ್ಟು ವಿಡಿಯೋ ಮಲ್ಪೆರ ಬರಾಯರು ಅಕ್ಲೆಗ್ ಇಷ್ಟ ಆವಂದು ಸೊ ಅಂಚಾತ ಅಕ್ಲೆ ನೊಟ್ಟು ವಿಡಿಯೋ ಮಲ್ಪುನ ಚಾನ್ಸಸ್ ತಿಕ್ಕನ್ ಎಂಕ್ ಬುಕ್ಕ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪುನೆ ಎನ್ನ ಮಾಮುನ ಮಗಲು ಅಮ್ಮನ ಫ್ಯಾಮಿಲಿದಾರು ಪ್ರತಿಮತ್ತಿಗೆ ಪಂಡದು ಆರೆಂಕು ಮಸ್ತ್ ಸಪೋರ್ಟ್ ಮಲ್ಪೆರು ಯಾನೊಂಜಿ ಯೂಟ್ಯೂಬ್ ಚಾನಲ್ ಮನ್ಪುನಾಗ ಎಂಕ್ ಕಾಲ್ ಮಂತದ್ದು ಪೂರ ಪಂತೆರು ಇಂಚನೆ ದುಂಬು ಪೋಲ ನನಲ ಎಡ್ಡೆಡ್ಡೆ ಲಾಗ್ ಮಲ್ಪುನ ಅಂಚ ಮಸ್ತ್ ಎಂಕ್ ಸಪೋರ್ಟ್ ಮಲ್ತೆರು ಬುಕ್ಕ ಒಂಜಿಕೆ ಅನ್ನಗಲ್ಲ ಆರಾದ ಎಂಕ್ ಕಾಲ್ ಮಂತ್ ವಿಶ್ ಮಲ್ತದೇರು ಮಸ್ತ್ ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪೇರು ಒವ್ವೊಂಜಿ ಲಾಗ್ ಪಂಡ ಎಡ್ಡೆ ಐಜಿ ಅಂಡ ಎಡ್ಡೆ ಐಜಿನ ಪನ್ಪೇರು ನೆಕ್ಸ್ಟ್ ಎಂಚ ಮಲ್ಪುಡು ಅಂಚಲ ಪನ್ಪೇರು ಅಂಚ ಪರ ಪನ್ಪೇರು ಎಂಕ್ ಬುಕ್ಕ ಗಿಟ್ಟದಿಲ್ಲದಾಕ್ಲು ಪಂಡ ಅನಂತುಲ ಮಸ್ತ್ ಸಪೋರ್ಟ್ ಮನ್ಪೆ ಎನ್ನ ವಿಡಿಯೋ ಪೂರ ಆಯ್ನೆ ಜಾಸ್ತಿ ಜನಕ್ ಶೇರ್ ಮಾಡ್ತದೆ ಆಯೆ ಇಲ್ಲದಾಗ್ಲು ಪೂರಲ ಹೆಂಗೆ ಸಪೋರ್ಟ್ ಮಾಡ್ತಿದ್ರು ಐಟ್ ಅನಂತುಲ ಉರಿ ಬುಕ್ಕ ಸಿರಿಯನ್ನೇ ಗೊತ್ತೇಪು ಆಯೆ ಹೆಂಗೆ ಸಪೋರ್ಟ್ ಮಂತೆ ಬಂತಿಪ್ಪೆ ಎನ್ನ ಯೂಟ್ಯೂಬ್ ಚಾನಲ್ ದಾದ ಕೆಲವೊಂಜಿ ಅಪ್ಲಿಕೇಶನ್ ಅವು ಮಾನಿಟೈಸೇಷನ್ ಅವು ಪೂರ ಆಯ್ನೆ ಮಂತು ಕೊರ್ಪುನೆ ಎಂಕೊಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ಪರ ಸಮತ ಗೊತ್ತಿಜ್ಜನ ಅವು ಪೂರ ಆಯ್ನೆ ಪಂಡು ತೋರ್ತುನೆ ಆಯಂಕ್ ಅಂಚ ಸಪೋರ್ಟ್ ಮನ್ಪೆ. ನೆಕ್ಸ್ಟ್ ಒಂಟಿ ಟ್ರಾವೆಲರ್ ಬಂದು ಪೊಪ್ಪ ದಾದ ಕೆಲಸ ಮಲ್ಪುನೆ ಬಂಡಾರಿ ಕೆಲಸ ನಂದು ಅಪ್ಪ ಒಂಜಿ ಅಂಗಡಿಡು ಬೇಲೆ ಮಲ್ಪುನೆ ಸ್ವಂತ ಅಂಗಡಿಡು ಅತ್ತು ಬೇಲೆಗಿಪ್ಪುನೆ ಬುಕ್ಕ ಆರು ಬಂಡಾರಿ ಅತ್ತು ಅಕ್ಲೆಗು ಮಂಗಳವಾರ ರಜೆ ಎಂಗ್ಲೆನ ಪೇಂಟೆಗಿಡಿ ಮಂಗಳವಾರ ಆಲ್ಮೋಸ್ಟ್ ಅಂಗಡಿಗೂ ಮಂಗಳವಾರ ರಜೆ ಇಪ್ಪುಂಡು ಅಂಚಾದು ಆರು ಮಂಗಳವಾರ ಇಲ್ಲಲೇ ಇಪ್ಪೇರು ಅತಂಡ ಬೇಲೆಗೂ ಬೆಪ್ಪೇರು ಜಾಸ್ತಿ ಯಾರು ಬೇಲೆಗೆ ಪೋಪುನೆ ಅವ್ರಿಗೆ ಬೇಲೆಗೆ ಪೋಯರನೇ ಇಷ್ಟ ಯಾನ್ ತೂಯಿನಲಕ ಆರು ಜಾಸ್ತಿ ಬೇಲೆಗೆ ಪೋಂದಿತ್ತು ನಾ ಹಂಗಾರೆ ರಜೆ ಎತ್ತನೆಲ್ಲ ಇಪ್ಪುಜೇರು ಮಂಗಳವಾರ ಒಂಜಿ ಬಿಟ್ಲ ಸಂತೆಗೆ ಪೋಯ್ ಪಂಡಲ ಕೊಂಡ ಪುಜೇರೆ ನಾನು ಬೇಲೆ ಗಂಡ ಪೋಪೇರು. ಶೋಧನ್ ಪನ್ಪುನ ಕುಡೊಂಜಿ ಕಮೆಂಟ್ ಉಂಡು ಡೈಲಿ ಲಾಗ್ ಮಲ್ಪಲೆ ಫುಡ್ ಮಲ್ಪುನ ಮಾತಂದು ಡೈಲಿ ಲಾಗ್ ಮಲ್ಪೊಲಿ ಅಂಡ ಯಾನ್ ಇಲ್ಲಲೇಪುನೆ ಅಂಚ ಎಂಕ್ ಬೇತೆ ಕಂಟೆಂಟ್ ತಿಕ್ಕೊಂದಿಜ್ಜಿ ನೆಕ್ಸ್ಟ್ ಅಂಚಿನ ಚಾನ್ಸ್ ತಿಕ್ಕನೆ ಡೈಲಿ ಲಾಗ್ ಮಲ್ಪೆ
ಫುಡ್ ಫುಡ್ ಮಲ್ಪುನಲ್ಲ ಮಲ್ಪೆ ನನಾತ ಎಡೆ ವೀಡಿಯೋ ಮಲ್ಪರ ಟ್ರೈ ಮಲ್ಪೆ. ಅಬ್ದುಲ್ ನಾಜಿರ್ ಪನ್ಪುನಾರ್ ಕೇಂದಿರು ದೀಪು ನಿಕ್ಲೇತ್ ಜೋಕ್ಲುಂದು ಎಂಗ್ಲ ರಡ್ಡೆ ಜೋಕ್ಲು ಯಾನ್ಲ ಎನ್ನ ಅನ್ನೆಲ ಇತ್ತೆ ಎನ್ನ ಏಜ್ ಎತ್ತನ್ ಪನ್ಪೆ ಬುಕ್ಕ ಎನ್ನ ಊರೋಲ್ ಪನ್ಲ ಪನ್ಪೆ ಎನ್ನ ಏಜ್ ಪೊಣ್ಣುಲೆನ ಏಜ್ ಪನ್ನರವಲ್ಲಿಗೆ ಎಂಕ್ದಾಲ ಇಜ್ಜಿ ಪನ್ಪುನೈಟ್ ಪನ್ಪೆ ಯಾನು 2002 ತಾಲ್ ನಿಕ್ಲೆ ಲೆಕ್ಕ ಪಾಡೋನ್ಲೆ ಎಂಕ್ ಏಜ್ ಆಪುಂಡು ಎನ್ನ ಇಲ್ಲು ಏತ್ ಜನಕ್ಕೆ ಎಂದರಪ್ಪ ಎನ್ನ ಇಲ್ಲು ಅಡ್ಯ ನಡ್ಕ ಒಲ್ಪಾಪುಂಡು ಪಂಡ ಗೊತ್ತಿಪ್ಪುಂಡು ಎನ್ನಿಬೆ ವಿಟ್ಲ ಆಲ್ಮೋಸ್ಟ್ ಗೊತ್ತಿಪ್ಪತ್ತ ವಿಟ್ಲಾರ್ದು 17 ಕಿಲೋಮೀಟರ್ ಉಂಡು ಅಡ್ಯ ನಡ್ಕದು ಅಲ್ಪನೆ ಊರು ಅವೇ ಅಲ್ಪನೆ ಇಲ್ಲ. ಫಸ್ಟ್ ಎಂಕ್ಲ ಕುದ್ದು ಪದ ಹೊಡಿತೀನಿ ಅಲ್ತು ಬುಕ್ಕ ಎಂಕ್ಲ ಅಡ್ಯ ನಡ್ಕ ಬರ್ತೀನಿ. ಕ್ವಶನ್ ನಾನು ನೆನ್ನಿಬೆ ನಾನು ಬರೇನೆ ಪೂರ ಆನ್ಸರ್ ಪಂಡೆ ಒವ್ವಾಂಡಲ ಕೆಲವೊಂಜಿ ಬುಡ್ದು ಪೋದಿತ್ತುಂಡ ಸಾರಿ. ನೆಕ್ಸ್ಟ್ ಟೈಮ್ ಪಂಡಲ ಕ್ವೆಶನ್ ಏನು ಆನ್ಸರ್ ಲಾಗ್ ಮನ್ಪೆರೆ ಇಪ್ಪುನಾಗ ಯಾನು ಆನ್ಸರ್ ಮನ್ಪೆ ಬುಕ್ಕ ಎನ್ನ ವ್ಲಾಗ್ ತೂದು ಎನ್ನ ಊರ್ದಾಕ್ಲು ಎನ್ನ ಅಪ್ಪಡ ಕೇಂದರಿಗೆ ನಾನು ಅಕ್ಲೆ ಪೂರ ಈ ಲಾಗುಡು ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಮಸ್ತ್ ಥ್ಯಾಂಕ್ ಯು. ಎಂಕ್ ನಿಕ್ಲೆನ ಸಪೋರ್ಟ್ ಇಂಚನೆ ಬೋಡು ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆಗ್. ಯಾನು ನಿಜವಾದ ಎನ್ನಿದೆ ಇಜ್ಜನ ಇದು ಪೂರ ಸಾಧ್ಯ ಅಂದು ಮಸ್ತ್ ಖುಷಿ ಆಪುಂಡು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ. ಎನ್ನ ಈ ಲಾಗು ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂಡು ಎನ್ನಿಬೆ ಅಂಚನೆ ಎನ್ನ ಬಗ್ಗೆ ನಿಕ್ಲೆಗ್ ಗೊತ್ತಾದಿಪ್ಪುಂದುಲ ಎನ್ನಿಯೊನ್ಬೆ. ಎನ್ನ ಈ ಲಾಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ಅಂಚನೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೋಂದುಲರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಾನೊಂಜಿ ಲಾಗ್ ತಿಕ್ಕುವೆ ಅಡೆ ಮುಟ್ಟ ಟಾಟಾ ಬಾಯ್ ಗುಡ್ ನೈಟ್.